Yani tiffin kanatiji ena koligularata sumana ar appadadde kanutudерige accha ar appadadde ತಿನ್ಪುನ ಎಂಕ್ಲೆನ ಎಕ್ಸರ್ಸೈಸ್ ಇನಿರುದು ಸ್ಟಾರ್ಟ್ ಆಂಡ್ ನಾನು ಎಪ್ಪ ಊಟ ಗೊತ್ತಿಜ್ಜಿ ನಾನಲ್ಲಿ ಇವರಿಲ್ಲಿ ಒಂಜಿ ಬೊಲ್ಪುಗೆ ಪಾರ್ಸೆಲ್ ಬೈದದ್ದು ಸೊ ಐನ್ ಅನ್ಬಾಕ್ಸಿಂಗ್ ಮನ್ಪುಗ ಪಂದ್ ಕುಲ್ದೆ ಓ ಹಾಯ್ ಮಾತ್ರಿಲ ನಮಸ್ತೆ ಏನಿತ್ತ ವ್ಲಾಗ್ ದಾದ ಪಂಡ ದಾದ ನನ್ನಲ್ಲ ಪ್ಲಾನ್ ಆತಿಜಿ ಸದ್ಯಕ್ಕೆ ಆಫೀಸಿಗೆ ಬಾಯಿದೆ ನನ್ನ ಬಯ್ಯನಾಗ ಇಲ್ಲಾಗ ಹೋದು ಬೊಕ್ಕ ಕಂಟಿನ್ಯೂ ಮಲ್ಪೊಡಾತೆ ಸೊ ತುಕ ದಾದ ಮಾತ ಆಪುಂಡು ಡೈಲಿ ಲೈಫ್ ವ್ಲಾಗ್ ಮಲ್ಪೊಂದುಲ್ಲೆ ಸೊ ಐದು ತುಂಬ ಏರ್ ಮಾತ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರೆ ದಯಮಾಡಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದ ವಿಡಿಯೋ ತುಲ್ಲೆ ಅಂಚನೆ ಕನ್ನಡ ಚಾನಲ್ ವಿಜೆ ಕವಿತಾ ಸ್ವಾಲ್ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಪನದು ಬಲೆ ಏನಿತ್ತ ವ್ಲಾಗ್ ಶುರು ಮಾಡ್ತದ ಎಸ್ ಮಸ್ತ್ ಸಲ ಪಂತೆ ಎಂಕ್ಲೆನ ಒಂಜಿ ಕಿನ್ಯ ಹೇರ್ ಆಯಿಲ್ ಬಿಸ್ನೆಸ್ ಉಂಡು ಇಲ್ಲಡೆ ಅಮ್ಮ ಮಲ್ಪುನಂಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಡ್ಯಾಂಡ್ರಫ್ ಬೊಕ್ಕ ಬ್ಲ್ಯಾಕ್ ಹೇರ್ ಬೊಕ್ಕ ಲಾಂಗ್ ಹೇರ್ ಶೈನಿ ಹೇರ್ ನೆಕ್ ಮಾತ ಹೆಲ್ಪ್ ಆಪುಂಡು ನಿಕ್ಲಿಗ್ಲ ಬೋರ್ಡ್ ಇತ್ತಂಡ ಸೊ ಡಿಸ್ಕ್ರಿಪ್ಷನ್ ನಂಬರ್ ಉಪ್ಪುಂಡು ಸೊ ಸರ್ಚ್ ಮನ್ಪುಲೆ ಡಿಸ್ಕ್ರಿಪ್ಷನ್ ನಂಬರ್ ಉಪ್ಪುಂಡು ಸೊ ಐಕ್ ವಾಟ್ಸಪ್ ಮೆಸೇಜ್ ಪಾಡ್ಲೆ ಹಾಯ್ ನಿಕ್ಲೆ ಡೀಟೇಲ್ಸ್ ಬರ್ಪುಂಡು ಸೊ ಇತ್ತೆ ಸದ್ಯಕ್ಕೆ ಆಫೀಸ್ಲುಲ್ಲೆ ನೆಕ್ಸ್ಟ್ ದಾದ ಆಪುಂಡು ಬೊಕ ಇಲ್ಲದ್ ಉದಯಕ ವಿಡಿಯೋ ಕಂಟಿನ್ಯೂ ಮನ್ಪೆ ಬೊಕ ಮುಲ್ಪ ಮತ್ತೆ ಏರ್ಲ ಇಜ್ಜೇರಿನಿ ಮತ್ತೆ ಖಾಲಿ ಖಾಲಿ ಉಂಟು ಆಫೀಸ್ ಸೊ ತುಕ ದಾದ ಪೂರ ಆಪುಂಡು ಯಾನಿನಿ ಟಿಫಿನ್ ಕನತ್ತಿಜ್ಜಿ ಎನ್ನ ಕೊಲಿಗುಲ್ಲರತ್ತ ಸುಮನ ಆರ್ ಅಪ್ಪದಡ್ಡೆ ಕನುತುದೆರಿಗೆ ಅಚ್ಚ ಅದ್ರ ಅಪ್ಪದಡ್ಡೆ ತಿನ್ಪುನ ನಿಕ್ಕಲೇನಲ್ಲ ಆಫೀಸ್ ಅಡ್ಡ ಇಂಚಿನ ಕೊಲೀಗ್ಸ್ ಇತ್ತಂಡ ಕಮೆಂಟ್ ಅನ್ಲೆ ಅವ ಏರು ಮಂತ್ ಎಂಕ್ ಟಿಫಿನ್ ಕನ ಮರತ್ತೇನೆ ಅಮ್ಮ ಕನತ್ತೇರು ಆನ ಕಶ್ಪದ ಅಲೆಂಜಂಡು ಅಚ್ಚ ಅದು ಸೀದಾ ಬತ್ತೆ ಬೊರ್ಚಿ ಬೊರ್ಚಿ ಕನತ್ತು ಇತ್ತೆ ಬಡ ಅವನುಂಡೆ ಕಡೆ ಮಾತ್ರ ಪೋದು ಒಂಜಿ ಎಳ್ಳು ಜ್ಯೂಸ್ಲ ಬೊಕ್ಕ ಎಂಜಿನ ಚರ್ಮುರಿಗಿಂಗ್ ಬತ್ತ ಇತ್ತೆ 2 ಗಂಟೆ ಅಂಡ್ ಮನಸ್ಸಿಗೆ ಕುಲ್ದೇರು ಅಪ್ಪದಡ್ಡೆ ಉಂಡಿಗೆ ತಿನ್ಕ ಅಪ್ಪದಡ್ಡೆ ಆರೆ ಮಂತ್ರೆ ಸ್ವೀಟ್ ಉಂಟು ಬೊಕ್ಕ ದಿಗುದ ಬಾಯ್ ನ್ಯೂಸ್ ಓದಿನ ಟೈಮ್ ಎಂಕ್ಲೆನ ಎಕ್ಸರ್ಸೈಸ್ ಇನಿರುದು ಸ್ಟಾರ್ಟ್ ಆಂಡ್ ನಾನು ಎಪ್ಪ ಊಟ ಗೊತ್ತಿಜ್ಜಿ ನಾನಲ್ಲಿ ಇವರಿಲ್ಲಿ ಅವಳ ಸಾಂಗ್ ಬಾರ್ದು ಜುಂಬಾ ಏರೋಬಿಕ್ಸ್ಗೆ ಹಬ್ಬ ಬಚ್ಚಿದು ಬೋನು ನನ್ನ ಮೇಕಪ್ ಮಲ್ತದ್ದು ಎಕ್ಸರ್ಸೈಸ್ ಮಲ್ತ ಅಲ್ಪ ನೋಡ್ಚಿ ನನ್ನ ಆಫೀಸ್ ಬರ್ತೇನೆ ಜೀವಿತ ಅಮ್ಮಗ ಪಂದು ಕೊಡ್ಪುಂಡು ಬ್ಲೂಟೂತ್ ಎಂಚ ಕನೆಕ್ಟ್ ಮಲ್ಪುಂಡು ಇದು ಅಲ್ಪ ಹೊಸತ್ತು ಬ್ಲೂಟೂತ್ ಬೈದಂತ ರೇಡಿಯೋ ಹಾಯ್ ಲಚ್ಚು ಹಾಯ್ ಕಂದ ದಾನೆ ಸುದ್ದಿಜಿ ಹಾಯ್ ಕಂದ ಏನ್ ಮಗ ವಾವ್ ಎನ್ನ ಬೊಟ್ಟು ದೆತ್ತು ಅಡಿಯಲ್ ಒಡೆಗೊಂಡು ಗೊತ್ತಿಜ್ಜಿ ಲಚ್ಚು ಹಾಯ್ ಎಂಚ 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 ಅಪ್ಪು ಮಾನಿ ಗೊತ್ತು ಇಪ್ಪಟ ಟೇಲ್ ಬಿಟ್ಟರೆ ಬಂದಾಗ ಭಾರಿ ಜೋರ ಅಂತಾರೆ ಇರೋದು ಮುಲ್ತಲಿಗೆ ಮೈ ಗಾಡ್ ನೋ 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 ಎಂಚ ಬಂದ್ಬಿಡೆ ಮಗ ಮರಳಿ ವಿಡಿಯೋ ನಿಂತ ಮಾಮಿನ ಮಂಗೆ ಅಂತದಲ್ಲ ಲಚ್ಚು ತಾಮಿ ದೋಜ ಮಂಪನಿಗೆ ತಾಮಿ ದೋಜ ಲಚ್ಚು ಓಪನ್ಲೆ ಓ ಓಪನ್ಲೆ ಓ
Amma, oh. Amma, open it. Sorry. Pia odu baga Pia. Pia. Pia odu. Pia ja, Pia padcha. Pia tata. Ande ಈ ದಾಯಕನ್ ಗೊತ್ತು ನಿಂಗೆ ಅಮ್ಮನ ಜಪ್ಪಲೇಜು ಅಬ್ಬ Poi nell'edilla beppu. Gna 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 gna. Alle mamma ulu. Mamma mamma mamma. Mamma mamma mamma. Bye bye. Pulu. ಅಲ್ಲ ಚುಬ್ಬಿ ಪುಡಿ ಅಲ್ಲೇ ಬುಡ್ರೆಲ್ಲಿಗೆ ಪಾತೋರೊಡಿಗೆ ಮಾಮಿ ಐಕ್ ಬಂಗೆ ಅನ್ಪುಣಲ್ಲ ಟಾಟಾ ಲಚ್ಚು ಬಾಯ್ ಲಚ್ಚು ಬಾಯ್ ದೂರ ಪಪ್ಪಿಡಿ ದೂರ ಪಪ್ಪಿ ಚಾರ್ಜ್ ದಿಯರ ಪಪ್ಪಿನೇನ ಚಾರ್ಜ್ ಮಾಡ್ಕೊಂಡು ಪಪ್ಪಿನೇನ ಆಂಡತ್ತೆ ಚಾರ್ಜ್ ಮಾಡ್ತಾತನಮ್ಮ ಓ ಹಾಯ್ ಓ ಹಾಯ್ ಬಾಯ್ ನಿಕ್ಕೆ ಬಾಯ್ ಅತ್ತ ನೋಡಿ ಗ್ಯಾಲೇನ ಸದ್ಯ ಕಾಯಕ ಲಚ್ಚುಗು ಪೊಸ ಬ್ರಷ್ ಇಂಚ ಮಂತದು ಪೇಸ್ಟ್ ಮಾಡುನಿ ಎಂಚೂರು ಕೂಲಿದಕ್ಕವನೇ ಅಲ್ಲ ಮೊನ್ನೆ ಇತರ ಪುರ ಬರ್ಪುಣೆ ತೋಜುರ ನಿಕ್ಲೆಗ್ ತೋಜು ಇಂಚ ಮತ್ತೆ ಇಂಚ ಉಡ್ದುನೆ ಎಲ್ಲಿ ಜೋಕ್ಲೆಗ್ ಇಂಚಿನ ಬ್ರಷ್ ತೊಲ್ಲೆ ದಯಪಂಡ ಸ್ಮೂತ್ ಉಂಡುದ್ರೆ ದಾಲ ಎಫೆಕ್ಟ್ ಆಪ್ಚಿ ಇಂಚಿನ ಬಾಕ್ಸ್ ಬರ್ಪುಂಡು ಮೆಡಿಕಲ್ ದಿಕ್ಕುಂಡು ಕೈಕ್ ಪಾರ್ದು ಉಡ್ತುನೆ ಇಂಚ ಅಲ್ಲ ಚಪ್ಪೆರೆಗೆ ಇರೋದು ಇಚ್ಚಲು ಮಾಮಿನ ಮಂಗೆ ಅಂತಂದ್ರೆ ಅಲ್ಲ ಗೆದುಲೆ ಒಲ್ಪ ಒಲ್ಪಗೆ ಟೂ ಡೇಸ್ ಬಿಟ್ಟು ಲಾಕ್ ಕಂಟಿನ್ಯೂ ಮಲ್ತಂದ್ರೆ ನಮ್ಮ ಮಗ್ಗಲ ಇಂಚ ನೆನ್ಪೊನೆ ಲಾಕ್ ಒಂದ್ಪರ ಕುಲ್ಲಂಗ ಇಂಚ ಮನ್ಪರ ಸುರು ಅನ್ಪಲ್ಲ ಸೊ ಲಾಗ್ ಮನ್ಪೆರಗ ಹಾಕೋಚಿ ಎಂದಾಯಿನಿ ವಾ ಪೋಲೆ ಪೋಲೆ ದಾತ ಅನ್ಪೋಡು ಹಾಯ್ ಅಲ್ಲ ಎಲ್ಲ ಲೆಪ್ಪುನ್ ಮಾಮ ಲೆಪ್ಪುನ್ ಅಜ್ಜ ಅಜ್ಜ ಲೆಪ್ಪುನ್ ಪೋಲೆ ಅಯ್ಯಪ್ಪ ಬಾಳೆ ನನ್ನ ಬುಡ್ಪು ಜಾಲು ಮೊಬೈಲ್ ಕೂಡ ವಾಡ್ದಾತು ನಾನು ಇರೆ ಹಾಯ್ ಅಂದ್ರೆ ಹಾಯ್ ಹಾಯ್ ಗೈಸ್ ಹಲೋ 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 ಮನ್ಪಲೆ ಒಂಜಿ ಬೊಲ್ಪುಗೆ ಪಾರ್ಸೆಲ್ ಬೈದದ್ದು ಸೊ ಐನ್ ಅನ್ಬಾಕ್ಸಿಂಗ್ ಮನ್ಪುಗ ಪಂದು ಕುಲ್ದೆ ಓ ಓ ಉಂಡ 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 ಸೊ ನಾನೊಂಜಿ ವಿಡಿಯೋಲ ಮಲ್ಪರೆ ಉಂಡು ಹೌದಾದ ಪಂದ ಸಸ್ಪೆನ್ಸ್ ಓಕೆನಾ ಚಾ ಜೋಜಾ ಮಾಮಿ ಮಲೆನೋರ ಪಾತೋನಿ ಮಾಮಿ ಮಾಮಿನ ಉಳ್ಳೇರು ಅಕ್ಕ ಬೊಕ್ಕೊಂಜಿ ನನ್ನ ಪೋತೇರು ಅಕ್ಕ ಪೋತೇರು ಟಾಟಾ ಬಾಬಾಯ್ ಲಾಸ್ಟ್ ಬಂದ್ ಟಾಟಾ ಬಾಬಾಯ್ ಟೇಕ್ ಕೇರ್ ಬಂದು ಐನಲ್ ಬಂದ್ ಟಾಟಾ ಬಾಬಾಯ್ ಬಾಬಾ ಬಾಬಾ ಹಿರಿಯರ್ ಮಗ ಬಾಬಾ ಚೋ ಮಂಪ್ಲೆ ಬಾಬಾ ಚೋ ಮಂಪ್ಲೆ ಅಲೆಗಾಲಿ ಜೋ ಅನ್ಕೊಂತಿಲ್ಲ ಮಾವಿಂದೆ ಒಲೆಲೆ ತೊಂದೊಲೆ ಬಾಕ್ಲಡನ ಟೈಮ್ ತಿಕ್ಕಿಜಿ ಬಾಲೆಲ್ಲ ಪುಡ್ಚಾಲೆ ಬೊಕ್ಕ ಪೋಪು ನಡೆ ಪೂರ ಕ್ವಾರಂಟೈನ್ ಸೊ ಅಂಚಾದ ಆಯ್ಜಿ ಸಾರಿ ಒಂಜಿ ದಿನ 2 ದಿನ ನಂದು ಲಾಗ್ ಪಾಡಂದೆ ಒಂಜಿ ಪಾರ್ಸೆಲ್ ಬದಿತ್ತಂದ್ರೆ ಸೊ ಐನ್ ಅನ್ಬಾಕ್ಸಿಂಗ್ ಮನ್ಪುಗ ಬಂದು ఒక కంటెంట్ ఇచ్చిందే దాయిపొక్కడి బ్లాగ్ పాడినలత సో ಮುಂದೆ ಕಂಟೆಂಟ್ ಪಾರ್ಸೆಲ್ ಬೈದನು ಒಂದು ಬುಕ್ ಮಲ್ತಿತ್ತೆ ತುಕ ಇನ್ನು ಎಂಚ ಬೈದನು ತುಕ ಇಂಕ ಅವು ಇಷ್ಟ ಅಂಡ್ ಡ್ರೆಸ್ ಮಾತ್ರ ಇಕ್ಯಾನ ಅದೇ ತೊನ್ನ ಮತ್ತೆ ಓಪನ್ ಮಂತಿಜಿ ಏಪಲ್ಲ ಅನ್ಬಾಕ್ಸಿಂಗ್ ಮಂತ್ ಆಯ್ ಬುಕ್ ನಿಕ್ಲಿಗೆ ತೋಪವನು ಈ ಸಲ ಫಸ್ಟಿಗೆ ತೋಪವನಿಲ್ಲ ಎಂಚ ಒಂದು ತುಕ ಇನ್ನು ಇತ್ತೆ ಕನ್ನಡ ಮಾತ್ರ ಅನ್ಬಾಕ್ಸಿಂಗ್ ಮಂತ್ ನನ್ನ ತೋಪವನಿತ್ತೆ ತುಳುಟು ಫಸ್ಟ್ ಟೈಮ್ ನಾನು ಮೀಶೋ ಡ್ರೆಸ್ ಅನ್ಬಾಕ್ಸಿಂಗ್ ಅಂತಾರೆ ಮೀಶೋದವ ಪಂತಿಜನ ಹೋಯ್ತಾ ಅಂದ್ರೆ ಮೀಶೋದ ಡ್ರೆಸ್ ತೂನಗೆಟ್ಟೆತ್ತಂಡು ಬಣ್ಣಗಳ ಎಡ್ಡೆ ಬತ್ತುಪ್ಪು ತೊಂಡೆ ಎಂಕ್ ಬ್ಲ್ಯಾಕ್ ಕಲರ್ ದುಂಬೂರ್ದೆ ಫೇವ್ರೆಟ್ ಆಂಡ ಇತ್ತೈತೆ ಬೇತೆ ಕಲರ್ ಚೂಸ್ ಮಾಡ್ತಂದಿಲ್ಲ ಸೊ
ಶೋಕ್ ಬೈದುಂಡು ಲಾಂಗ್ ಉಂಡು ಸೊ ಏನ್ ಇಂಕ್ಲೆಗ್ ಪಾರ್ದ್ ತೋಜಬೆ ಅಪಗ ಎಂಚ ಗೊತ್ತಾಪುಂಡಂತ ಪಾಡುವೆ ಡ್ರೆಸ್ ಎಂಚ ಶೋಕ್ ಬೈದಿನ್ ಮಾರೆ ವರ್ಕ್ ಕೊಡ್ತಿರ್ತಲೆ ನೆಕ್ಸ್ಟ್ ಶೋಕ್ ಎಂಬ್ರಾಯ್ಡರಿ ಪ್ಲೇನ್ ಡ್ರೆಸ್ಗೆ ಎಂಬ್ರಾಯ್ಡರಿ ವರ್ಕ್ ಕೊಡ್ತೇರು ಒಕ್ಕ ಒಂದು ಪ್ಲೇನ್ ಉಂಡು ಫುಲ್ ಶೋಕ್ ಬೈದಲ್ ಬೊಕ ಪಾರ್ದು ತೂಪೆ ಇಂಚ ತೋಜುಂಡು ಪಂಡ ನಿಕ್ಲೆ ಕಮೆಂಟ್ ಮನ್ಪೊಲು ಬೊಕ ನಿಕ್ಲೆ ಒಂಜಿ ವೇಳೆ ನೆತ್ತ ಲಿಂಕ್ ಬೋಡಿತ್ತೆ ಡಿಸ್ಕ್ರಿಪ್ಷನ್ ಪಾರ್ದುಪ್ಪೆ ಸೊ ಐಟ್ ಲಿಂಕ್ ಕ್ಲಿಕ್ ಮಂತ್ರ ನಿಕ್ಲೆಗ್ ನೆತ್ತ ರೇಟ್ ಅವು ಪೂರ ಬರ್ಪುಂಡು ರೇಟ್ ಏತ್ ನೆಕ್ ₹400 ಆತೆ 400 ಉಲೈ ಆತೆ ಸೊ ತುಲೆ ನಿಕ್ಲೈಟ್ ಡಿಸ್ಕ್ರಿಪ್ಷನ್ ಲಿಂಕ್ ಕೊಡ್ತುಪ್ಪೆ ಶೋಕ್ ಬೈದು ಅಲ್ಲೇ ಸೊ ನನ್ನ ಬೇತೆ ಬೇತೆ ಬತ್ತೆ ಬುಕ್ ಮಲ್ತೋದಿಪ್ಪೆ ಬುಕ್ ಮಲ್ತೋದಿಪ್ಪುನ ನಿಕ್ಲೆಗ್ ಐತ ಲಿಂಕ್ ಪೂರ ಪಾಡೊಂದಿಪ್ಪೆ ನಿಕ್ಲೆಗ್ ಬೋಡಿಪ್ಪುನ ಪರ್ಚೇಸ್ ಮನ್ಪೊಲಿ ಸೊ ಇತ್ತೆ ಪಾಡ್ತುಪ್ಪೆ ಹೆಂಚೋದು ಮನ್ ಓಕೆನಾ ಡ್ರೆಸ್ ಗ್ರ್ಯಾಂಡ್ ತೋಜುಂಡು ಇನ್ನೊಂದು ರಿಸೆಪ್ಷನ್ಗೆ ಪಾರುಂಡು ನೇನೆ ಪಾಡ್ನಾವ ಅಂತ ನಾನು ಗೌನ್ ಪಾಡ್ನಲ್ಲಿ ಇತ್ತೆ ಬಟ್ ಒಂದು ವರ್ಕ್ ಶೋಪ್ ಉಂಡು ಅದೇ ತೋಜುಂಡು ಅಂಚಾದು ಮತ್ತೆ ಫುಲ್ ತೋಜದ ಓಕೆ ಸೊ ಶೋಕ್ ಉಂಡು ಒಂದು ಡ್ರೆಸ್ ಸೊ ಅಂಚಾದು ನೇನಿತ್ತೆ ಪಾಡ್ದನ ರಿಸೆಪ್ಷನ್ ಉಂಡು ಒಂಜಿ ಪುತ್ತೂರುಡು ಇಟ್ಲ ಸರ್ನ ಮೆಗ್ದಿನ ಪನ್ನೆಂಕ್ಲ ಆಫೀಸ್ದ ಸರ್ನ ಮೆಗ್ದಿನ ರಿಸೆಪ್ಷನ್ ಉಂಡು ಸೊ ಐಕ್ ಪೋಡ್ ಪಂದುಲ್ಲ ಯಾವ ಅಂತ ಗೋಚಿ ಯಾನ್ ನನಂಜಿ ಆ ವ್ಲಾಗ್ ಬೇತನೆ ಬರ್ಕೊಂಡು ಸೊ ನನ್ನ ರಿಸೆಪ್ಷನ್ಗೆ ಪಿದಾಡ್ರುಂಡು ಸೊ ಈ ವ್ಲಾಗ್ ನೀಡಿಗೆ ಎಂಡ್ ಮನ್ಪುಗ ಓಕೆ ಇಂಚಿನ ನಿಕ್ಲೆಗ್ ವಾ ಟೈಪ್ದ ಕಂಟೆಂಟ್ ಬೋಡು ಸೊ ಅವೆನ್ ಕಮೆಂಟ್ ಮನ್ಪುಲೆ ಖಂಡಿತ ಅಂಚಿನ ಕಂಟೆಂಟ್ ಕನಪೆ ಕೆಲವದಕ್ಲು ಪ್ರಾಂಕ್ದ ಪೂರ ಕೇಂದರ್ ಸೊ ಖಂಡಿತ ಪ್ರಾಂಕ್ದ ವಿಡಿಯೋ ಇತ್ತೆ ಮಲ್ತೊಂದುಲ್ಲೆ ತುಕ ಏರೇನು ಪ್ರಾಂಕ್ ಮನ್ಪುನ್ ಪಂದ ಅವು ಕನ್ನಡ ಬ್ಲಾಗ್ ಬರ್ಪುನು ಓಕೆನಾ ಎಸ್ ಇನ್ನಿತ ಬ್ಲಾಗ್ ಇಷ್ಟ ಆತನ ಪಂದ ಏನಿದೆ ಇಷ್ಟ ಆದಿತ್ತು ಇನಿ ಸಿಂಪಲ್ ಬ್ಲಾಗ್ ದಲ್ಲ ಮಲ್ಲದರ ಹೆಚ್ಚಿ ಸೊ ಇಷ್ಟ ಆದಿತ್ತು ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ನನ್ನ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಪನ್ನೊಂದು ಇಲ್ಲದ ಬ್ಲಾಗ್ ತೆಗಿಗಾಟ ಬೈ ಟೇಕ್ ಕೇರ್